మేడం రెండు దినోట నుంచి ಈ ಮುಂಬೈ ತುಳುನಾಡ ಕಾರ್ಯಕ್ರಮಡು ಭಾಗವಹಿಸಿದ್ದಾರೆ ಕಲಾ ಜಗತ್ತು ಪಂಪಿಂಚಿತ್ರ ಕಲಾ ಸಂಸ್ಥೆ ಹಲವಾರು ವರ್ಷದ నుంచి ಕೆಲಸ ಮಲ್ದಿನ ಈ ಎರಡು ದಿನದ ಕಾರ್ಯಕ್ರಮ ಎರಡು ಜನತ ಈ ದಿನದ ಕಾರ್ಯಕ್ರಮ ಇವರಿಗೆ ಎಂಚಾಂಡ್ ಒಂದು ಎರಡು ದಿನದ ಕಾರ್ಯಕ್ರಮ ಎಂಕುಲು ಮಸ್ತ್ ದಿನದಂಜಿ ಬೇನೊಂದುಲ್ಲ ಒಂದು ಕಾರ್ಯಕ್ರಮನಿ ಆವಡು ಪಂಡ ಒಂಜಿರೆಡು ಜನತ ಕೆಲಸತ್ತು ಒಂದು ಎಂಕ್ಲ ವಿಜಯಣ್ಣನ ಮುಂಬೈಡು ಒಂಜಿ ತುಳುನಾಡು ಒರಿಯೂಡು ನಮ್ಮನ ತುಳು ಭಾಷೆ ಸಂಸ್ಕೃತಿ ಒರಿಯೂಡು ಪಂಪಿನಿಗೆ ಒಂದೊಂದು ನಿದರ್ಶನ ಈ ಕಾರ್ಯಕ್ರಮ ಎಂಕ್ಲು ಎರಡು ದಿನಟ್ಟು ಮಸ್ತ್ ಕೆಲಸ ಮಲ್ದ ಎಂಕ್ಲಿ ದಾಲ ಬೇನೆ ಬೆಸರು ದಾಲ ಇಜ್ಜಿ ಎಂಕ್ಲು ಈತು ಖುಷಿ ಇಲ್ಲ ಇನ್ನಿತ ಸಭೆ ಅಂತೂ ತೂದು ಎಂಕ್ಲಿಗೆ ಮನಸ್ಸು ದಿಂಜಿದು ಬೈದು ದಯಪಂಡ ಎಂಕ್ಲು ಕಾರ್ಯಕ್ರಮ ಮಲ್ದಿನ ಸಕ್ಸಸ್ ಆಂಡ್ ಯಶಸ್ಸು ಆಯ್ನ ಪಂಪಿನೇಕ್ ಇನ್ನಿತು ಈನ ಈ ತೀರ್ ತೂಪಿನ ಸಭೆನೇ ಕಾರಣ ಎಂಕ್ಲು ಮಸ್ತ್ ಖುಷಿ ಇಲ್ಲ ನಾನಾ ತಿಂಚಿನ ಪ್ರೋಗ್ರಾಮ್ ಆವಡು ಪಂಡದ ಎಂಕ್ಲ ವಿಜಯಣ್ಣನ ಕೈಟಿಯ ನವೇ ಆಶೆ ಎಂಕಲೊಟ್ಟಿಗೆ ಸಂತು ಮುದ್ದಾಡಿ ಸಾಹಿತಿ ಉಳ್ಳೇರು ಅರೆಗ ಈ ಮುಂಬೈ ತುಳುನಾಡದ ಬಗ್ಗೆ ಎಂಚ ಅನ್ಕೊಂಡಿದ್ರೆ ಅದು ಅಭಿಪ್ರಾಯ ಕೇಳಿ ಸರ್ ಈಗ ಮುಂಬೈ ತುಳುನಾಡದ ಬಗ್ಗೆ ಎಂಚ ಸೊಲ್ಮೆಲು ತುಳು ಮನ್ನದ ಪರತಿರಿದ ಪೊರ್ಲ ತಿರ್ಲಿನ ಪೊರ್ಲುಡು ಅಲ್ಲ ತೋಜಾದರು ವಿಶ್ವ ಮಟ್ಟಡು ಪೊರ್ಲ ಐಸರಡು ಗರ್ದು ಬಿಡ್ದಡು ಕೊಡಿ ಎತ್ತಿನ ಈ ತುಳುನಾಡದ ತುಳು ಪರ್ಬ ಸಾರದ ಮಿಕ್ಕ ಜನಮಾನ್ಯ ನರಡು ಪೊರ್ಲ ಐಸರಡು ಕೊಡಿ ಎತ್ತೊಂದು ಬಾನ ಎತ್ತರು ರಾವೊಂದುಂಡು ಮುಂಬೈ ಊರು ಪರ ಊರುದು ವೈದಿನ ಗನ್ನೆ ಬಿಡ್ಸೆಲು ತುಳು ಜೋಕುಲು ಬಾಲೆಲು ತುಳು ಪರ್ಬದ ಪೊರ್ಲುನು ತೂದು ರೈಸೊಂದುಲ್ಲೇರು ಅದ ಐತ ಒಂಜಿ ತಿರ್ಲದ ಗೇನನ್ನು ಗೆಲ್ಮೆನನ್ನು ಪಡೆಯೊಂದುಲ್ಲೇರು ತುಳು ಈ ಮುಂಬೈದ ಜಾಗಡು ತುಳು ಮನ್ನದ ಒಂಜಿ ಕಮ್ಮೆನನ್ನು ಪರಡೋಣಂಚನ ಪೊರ್ಲ ಐಸರದ ಕಜ್ಜದ ಒಟ್ಟುಗು ಕಜ್ಜೆಡು ಪಾಲು ಪಡೆಪಿನ ಮಾತ ಜನಾಭಿಲಾಹಗಳು ಬಕ್ಕ ಐತ ಸಮ್ಮೇಳನದ ಗುರ್ಕಾಡದ ಆಯ್ನ ಡಾಕ್ಟರ್ ಸುನೀತಾ ಶೆಟ್ಟಿ ಬಕ್ಕ ಈ ಕಜ್ಜದ ಪಾಲು ಪಡೆಯಿನ ಮುತಾಲಿಕೆ ಆಯ್ನ ನಮ್ಮ ವಿಜಯ್ ಕುಮಾರ್ ಶೆಟ್ಟಿ ಮುತಾಲಿಕೆಡು ಈ ಕಜ್ಜ ಪೊರ್ಲ ಐಸರಡು ನಡತೊಂದುಂಡು ನನ್ನ ಕೆಲವು ನಾಟಕ ಅವರುಂಡು ಆಟ ಅವರುಂಡು ವನಸ ತೆನಸ ತೀಪೆ ತಿಂಡಿದ ಜೋಕುಲಿನ ಬಾಲಿನ ಗೊಬ್ಬುಲು ನಾಟಕಗಳು ನಮ್ಮ ವಿಜಯ್ ಕುಮಾರ್ ಶೆಟ್ಟಿ ಮೇರೆಗೆ ಬಕ್ಕ ಡಾಕ್ಟರ್ ಸುನೀತಾ ಶೆಟ್ಟಿ ಮೇರೆಗೆ ಬಕ್ಕ ಕಲಾ ಜಗತ್ತುದ ಮಾತಾ ಪತ್ರಿಕೆಗೆ ಸೋಮಲೆ ಸಂದ ಒಂದು ಇನ್ನೊಂದು ಎರಡು ಪಾತ್ರೆ ಪಟ್ಟಣ ಅವಕಾಶ ಮಲ್ತಿಗೋರು ಈರೆಲ್ಲ ನಮ್ಮ ಕುಡ್ಲ ಪತ್ರಿಕೆಲ್ಲ ಸೊಲ್ಮೆ ಸಂದ ಒಂದಿಲ್ಲೇ
ಮುಂಬೈಡ್ ತುಳುನಾಡು ಪಂಡದು ಭಾರಿ ಶೋಕದ ಒಂದು ಪ್ರೋಗ್ರಾಮ್ ಮಲ್ತೊಂದುಲ್ಲೇರು ಅದಕ್ಕೆ ತುಳು ನಮ್ಮ ಲಿಪಿ ಒರಿಯೋಡು ತುಳು ಸಂಸ್ಕೃತಿ ಒರಿಯೋಡು ಪಂಡದು ಈತ ಪುರ ಮುಂಬೈಡ್ ಬಂಗಬಾತ ಈತ ಬೆಲೆ ಮಲ್ತೊಂದಿತ್ತಿನಾಗ್ಲಿಗೆ ನನ್ನ ಕೃತಜ್ಞ ಯಾರು ಸಂದ ಒಂದುಲ್ಲೆ ಬೊಕ್ಕ ತುಳು ಸಂಸ್ಕೃತಿ ನಮ್ಮ ಒರಿಯೋಡು ಅಂಡ ನಮ್ಮ ಇಂಚಿದ್ದ ಪತ್ತಿಗೆ ಎದುರು ಬರ್ತದ್ದು ಭಾರಿ ಶೋಕದ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲೆ ಪಂಡದು ಪಂಪನಿಗೆ ಭಾರಿ ಖುಷಿಯ ಒಂದು ಪ್ಲಾಂಕ್ ಮಲ್ಪರಿತಾರೆ ಅಂತ ಫೋಟೋಗೆ ಇದ್ದೀವಿ ಪ್ಲಾಂಕ್ ದೊಡ್ಡದ ಪ್ಲಾಂಕ್ ಲಾಸ್ಟ್ ಬಿಟ್ಟು ಆಯ್ತಾ ಮುಂಬೈಡು ಕೋಳೆಗಳಿಂದ ನಲ್ಲಿನದು ನಾಡು ಪ್ರೋಗ್ರಾಮ್ ಕಾರ್ಯಕ್ರಮ ಚಾಲೂ అది కూడా ఇంతలోనే ముగ్గురు నిండితే ఒక రల్లినడు ఇది ఊళ్ళో కూడా ನಮ್ಮ ಸೌತ್ಯಗಳಿಗೆ ಬಾರಿ ನಗಿನ ಕಾರ್ಯಕ್ರಮ ಕೊಡೋದು ಒಂದು ವಿಜಯ್ ಕುಮಾರ್ ಕೃಷ್ಣ ಕಲಾ ಜಗತ್ತು ಎಕ್ಕೋರು ಒಂದು ಬಾರಿ ನಗಿ ಒಂದು ಕಾರ್ಯಕ್ರಮ ನಮ್ಮ ಊರುಗಳಿಗೆ ನಮ್ಮ ಎಲ್ಲ ಯುವಕರಿಗೂ ನಮ್ಮ ಬರ್ಮಿನ ಕಲ್ಚರ್ ಯುವಕರಿಗೂ ಅದೇ ಒಂದು ಕಲ್ಚರ್ ನಮ್ಮ ಊರ ಕಲ್ಪನೆ ಒಂದು ಬರ್ತಾರೆ ಅಂಥದ್ದು ನನ್ನ ಒಂದು ಪ್ರತಿ ವರ್ಷ ಇಂಥ ನಲವತ್ತೊಂದು ಇಬ್ಬರು ಮಲ್ತೊಂದು ಇಬ್ಬರು ಲೆಕ್ಕ ನಮ್ಮ ಕೂಡ ಸಹಾಯ ಮಾಡ್ಬೋದು ಸಪೋರ್ಟ್ ಮಾಡ್ಬೋದು ಸಹಾಯ ಮಲ್ತೊಂದು ಇಬ್ಬರು ಮಾತಾಡಲ್ಲ ಅಂತೇನೆ ಮತ್ತು ಈ ಕಾರ್ಯಕ್ರಮ ಆನಂದಿತವಾದ ಜಾಗಗಳು ಪ್ರತಿಯೊಂದು ಪೂಜೆಗಳಲ್ಲಿ ಮೂಲಿಂದ ಕಾರ್ಯಕ್ರಮ ಇತ್ತು ಆ ಮೂಲಿಂದ ಕಾರ್ಯಕ್ರಮ ಬರ್ಸ್ಕೊಡ್ದಾದ್ರೆ ಹಾಳಾಡು ಮಸ್ತ್ ಉತ್ಸಾಹ ಊರು ರೈತರು ಉತ್ಸಾಹ ಬರ್ತಾರೆ ಆಂಡ ಈ ಸಲ ರವೀಂದ್ರ ಆಯ್ತು ಕಾರ್ಯಕ್ರಮ ಮಲ್ತ್ಕೊಳ್ತಾರೆ ಊರ ಭಾರಿ ಸಪೋರ್ಟ್ ನಿಂತು ಮಾತಾಡಿ ನಿಂತೇ ಸಪೋರ್ಟ್ ನನ್ನೆಲ್ಲ ನಡೆಸೋದು ಬರೋದು ಚಿಕ್ಕವ್ರು ನಿಂತ ನನ್ನೆಲ್ಲ ಸಪೋರ್ಟ್ ಅವ್ರು ಮಲ್ತ್ಕೊಂಡು ದೊಡ್ಡ ಕಾರ್ಯಕ್ರಮ ಮಾಡ್ಬೋದು ಎಂದರೆ ವಿಜಯ್ ಕುಮಾರ್ ನಮ್ಮ ಸಪೋರ್ಟ್ ಮಾಡ್ಬೋದು ಮಾತಾಡಲ್ಲ ಸೇರಲ್ಲಿ ಕಂಡೋ
ಮೊಕಲೆರ್ದು ಜಾನಪದ ಪಂತರದ ಬೊಕ್ಕ ಕೊಡರ ಭರತ ಮುನಿ ಕೊಡ್ತಿನ ಚಿತ್ತಿನ ಭರತನಾಟ್ಯದ ಪೊರ್ಲು ಬಲಿಕೆ ಸ್ವಲ್ಪ ವೇದಿಕೆ ಬರಡು ಅಕ್ಷತರಾವ್ ಬೊಕ್ಕ ಲಾವಣ್ಯರಾವ್. नमस्कार. यान मंजुनाथ शेट्टीगार. यान बॉलिवूड मेकअप आर्टिस्ट आदुल्ले. बॉम्बेद तुಳು कन्नड ಏತು ಸಂಸ್ಥೆ ಉಂಡ ಮಾತಾ ಸಂಸ್ಥೆಗ್ಲೆ ಯಾನೇ ಪೋಂದುಲ್ಲೆ ಬೊಕ್ಕ ಬಾಲಿವುಡ್ ಹೆಚ್ಚಾನು ವರ್ಕ್ ಮಲ್ತೊಂದುಲ್ಲೆ ಮೇಕಪ್ ಆರ್ಟಿಸ್ಟ್ ಆದ್ ಕಮಿಡಿಯಮ್ ಅಜ್ಪ ಫಿಲ್ಮ್ ಮಲ್ತಿದೆ ಇದನ್ಬಿಟ್ಟ ಇತ್ತ ಪರ್ಸ್ನಲ್ ಆದ್ ವಿದ್ಯುತ್ ಜಾಂಬಾಲ್ನ ಪರ್ಸ್ನಲ್ ಮೇಕಪ್ ಆರ್ಟಿಸ್ಟ್ ಆದ ಕೆಲಸ ಮಾಡ್ತಂದಿಲ್ಲೆ ಬೊಕ್ಕ ತುಳು ಕನ್ನಡ ಸಂಸ್ಥೆ ಈ ಕಲಾ ಜಗತ್ತುಡು ನಾನು ಮಸ್ತ್ ವರ್ಷದಿಂಚಿ ಬೇನೊಂದಿಲ್ಲೆ ವಿಜಯಣ್ಣನೊಟ್ಟಿಗೆ ಅದನ್ನೊಟ್ಟಿಗೆ ಕೆಲಸ ಮಲ್ತಂಡ ಖುಷಿಲಿ ಹಾಕೊಂಡು ಭಾರಿ ಗಮ್ಜಾಲಿಡು ಕೆಲಸ ಮಲ್ತಂದಿಲ್ಲ ಆಯ್ತು ತೊಟ್ಟಿಗೆ ಇಂಕ್ಲೆಗ್ಲ ಒಂದು ಎಂಜಾಯ್ ಹಾಕೊಂಡು ನಿನ್ನ ಶಾಲೆದ ಪಿಕ್ನಿಕ್ ಕೊಡ್ಲಿಕ್ಕೆ ಮಗ ಯಾಕಮ್ಮ ಎಲರ್ಜಿ ಪಪ್ಪ ಈಗ ಕಾಸು ಕೊಡು ಬರ್ಪಾರೆ ಏನ್ ಕಾರಣ ಪಿಕ್ನಿಕ್ ಬೋರ್ಡು ಎಂಜಾಯ್ ಪಪ್ಪ ಎಲ್ಲೈತಲ್ಲ ಶಾಲೆ ಎಸ್ಸೆ ರೈಟಿಂಗ್
ಕಾಂಪಿಟೇಷನ್ ಉಂಟು ಐಕೆ ಕೊಂಚ ಎಡ್ಡೆತ್ತಿನ ಪೆನ್ನು ಬೋರ್ಡ್ ಪಪ್ಪ ಕೊರ್ಪದೆ ಒಂಚ ಮೂಜಿ ಪೆನ್ನಿಗೆ ಅವ ಅವ ಪಪ್ಪ ಮತ್ತು ಬೇದಲ್ಲ ಪಪ್ಪ ಒಂಜಿ ಅಲ್ಲೇ ಮುಜಂಕಿಲ ಕಾವುಂಟು ಅಯ್ಯೋ ಬೇಡ ತಡೆಯುತ್ತೀಯಾ ತಪ್ಪು ಕೊಡೆ दादा केलू किया कोणते जोड पातेरिया काय झालं हॅलो हां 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 किती गेलो हां काय झालं कोक्कर आहे ना दादा कोणते जोड कोक्कर आहे सक्कर आहे ना सक्कर थोडं टाका थोडा हां हां मिरची मिरची नको रे बाबा मिरची नको हां काय अरे मग इकडे आला इकडे आली वसंती घर हां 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 नंतर करतो मी हां हां ರಡ್ಡು ದಿನತ ಈ ತುಳುನಾಡನ್ನು ಕಂತದ್ದು ಬೊಂಬೈದ ಈ ನಗರಡು ಅಂತ ಅದೇ ಪಣದಂಡ ಪ್ರಾಯಶಃ ನಾಭೂತೋ ಪಂಡದ ಪಣಲ್ಲಿ ಇಂಚೆತ್ತಿನ ಈತು ಸೂಕದ ಕಾರ್ಯಕ್ರಮ ಆತಜ್ಜಿ ಒಂಜಿ ವಿಘ್ನವಾದ ವರ ಆಪಿನ ಕಾರ್ಯಕ್ರಮ ಬಂದಾದ ಪೋತುಂಡು ಅಂಡ ನಮ್ಮ ಎಣ್ಣಿನೆಡ್ಲ ಜಾಸ್ತಿ ಪೊರ್ಲಾತಂಡು ಜನಸಾಗರ ಪಂಪಿನ ಮಾತಿರ್ಲ ರಡ್ಡು ದಿನೋಡ್ದಿಂಚಿ ತೂವಂದೇ ಉಳ್ಳರು ಅಂಚನೆ ವಿವಿಧ ರೀತಿಡು ಬೇತೆ ಬೇತೆ ರೀತಿಡು ಮುಂಬೈದ ಬೇತೆ ಬೇತೆ ಸಂಘ ಸಂಸ್ಥೆಗಳು ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಮೂಲು ಕೊರ್ದು ಪೋತ ಅಂಚನೆ ತುಳುನಾಡು ತುಳು ಭಾಷೆ ತುಳು ಸಂಸ್ಕೃತಿ ಒರಿಯೋಡು ಪಂಪಿನ ಕಲಾ ಜಗತ್ತು ದುಂಬುಡ್ಲ ಒಂಜಿ ಸಾಹಸನ ಮಲ್ತೊಂದು ಬರೊಂದಿತ್ತಂಡು ಅಂಚನೆ ನನ್ನ ದುಂಬಗ್ಲ ಈ ಕಲಾ ಜಗತ್ತದ ಮುಖೇನ ವಿಜಯ್ ಕುಮಾರ್ ಶೆಟ್ರ್ ಭಾರಿ ಪೊರ್ಮೊಂದುಳ್ಳೇರು ನನ್ನ ದುಂಬಗ್ಲ ಇಂಚೆತ್ತಿನ ಕೆಲವು ತುಳುನಾಡದ ಕಾರ್ಯಕ್ರಮಗಳು ಆವರೆ ಉಲ್ಲ ಅಂಚಾದ ಇನ್ನು ರಡ್ಡು ದಿನಟ್ಟು ನಮ್ಮ ಅಪೇಕ್ಷೆಡ್ದು ಜಾಸ್ತಿ ಪೊರ್ಲು ಆತಂಡು ಪಣಪಿನಕ್ಕೆ ಡೌಟ್ ಇಜ್ಜಿ ತುಳು ಸಂಪ್ರದಾಯಗಳು ತುಳು ಮಣ್ಣದ ಕಮ್ಮೆನನು ಎಡ್ಡೆ ರೀತಿ ಚಾವಡಿಡ ತೆಗಿಲೆಗೆ ಅರ್ಥಾಭಿಲೇಖ ವಿಷಯ ಮಂಡನೆ ಮಲ್ದನಂಚಿನ ಮಾಮಲ್ಲ ವಿದ್ವಾಂಸರಿಗಿಂತಲೂ ಪ್ರದರ್ಶಿತ ಕೊರಂದು ಕಲಾ ಜಗತ್ತು ಮುಂಬೈ ತುಳುನಾಡು ವಿಶ್ವಮಟ್ಟದ ಈ ಸಮ್ಮೇಳನದ ಈ ಚಾವಡಿಡು ಈ ಲೇಸಡು ಈ ವಿಚಾರ ಮಂಡನೆ ವಿದ್ವಾಂಸರಿಗೆ ಎಂಕಲು ಮಾನದಿಗೆ ಮತ್ತೊಂದುಲ್ಲ ಎಂಕಲ್ನ ಈ ಲೇಸದ ಸಂಚಾಲಕರಾಯಿನ ಹರಿಶೆಟ್ಟಿ ಹೇಳ್ಬಾರ್ದಲ್ಲ ಅಧ್ಯಕ್ಷರಾಯನ ವಿಜಯ್ ಕುಮಾರ್ ಶೆಟ್ಟಿ ತೋನ್ಸೆ ಅಕಲು ವೇದಿಕೆ ಬರೋದಕ್ಕೆ ನಾನು ಅಂಜನೆ ಗೌರವಾಧ್ಯಕ್ಷರಾಯನ ಶ್ಯಾಮ್ ಶೆಟ್ರ್ ಯರ್ಮಾಳ್ ಹರಿಶಣ್ಣ ತೋನ್ಸೆ ವಿಜಯ್ ಕುಮಾರ್ ಶೆಟ್ರ್ ದಯದಿದ್ ವೇದಿಕೆ ಬರೋದಕ್ಕೆ ನಾನು ಮೂರು ಸೇರಿದಿನ ವಿದ್ವಾಂಸರಿಗೆ ಮಾನಾದಿಗೆ ಮಲ್ಪರುಂಡು ದಯದಿದ್ ಶ್ಯಾಮಣ್ಣ ವಿಜಯಣ್ಣ ಅಂಜನೆ ಹರಿಶಣ್ಣ ದಯದಿದ್ ವೇದಿಕೆ ಬಲೆ ಶ್ರೀ ಪ್ರಸನ್ನ ಉದ್ದೇಶ ಕೋರುದಿಲ್ಲ ಅವೇನೆ ಕಾರ್ಯಕ್ರಮದ ಗುರುಕಾರ್ದಿ ನಮ್ಮ ಶ್ರೀಮತಿ ಡಾಕ್ಟರ್ ಸುನಿತಾ ಎಂ ಶೆಟ್ಟಿ ಉದಯಣ್ಣ ಇಲ್ಲಿಗೆ ಸುನಿತಕ್ಕನ್ನ ಕೈ ತಿಕ್ಕನ ಬಾರಿ ಮಲ್ಲೊಂದು ಪ್ರಶಸ್ತಿ ಒಂದು ಇಲ್ಲಡು ಇನ್ನ ಮನಸ್ಸಡು ಶಾಶ್ವತವಾದ ಒರುಡು ಕಲ್ಪಿನ ಒಂದು ಆಶಯ ಎಂಗ್ಲಿ ನಾವು ಒಂದನೇ ಒಂದು ರೀತಿಲಿ ಒಂದಿಲ್ಲ ಮಗ ಒಂತಲೆ ಹೆಗ್ಡೇರೆ ಸುರೇಂದ್ರ ಹೆಗ್ಡೇರೆ ಒಂಜಿ ಕಾಲಡು ಸಣ್ಪತ್ತ ಎಡಮನೆ ಈ ಸ್ವೀಡ್ ಡಾಕ್ಟರ್ ಸಿದ್ದರಾಮಯ್ಯರು ಬೊಕ್ಕ ಯಾನು ಒಟ್ಟಾದು ಒಂಜಿ ನಾಟಕ ಮಲ್ತ ಅವು ದೇವದಾಸಿ ನಾಟಕ ಷಣ್ಮುಖಾಂದ ಹಾಲಿಡ್ ಆ ನಾಟಕ ಬುಕ್ ಅವನಾಗ ಹೆಗ್ಡೆ ಡಾಕ್ಟರ್ ಸಿದ್ದರಾಮ್
ತುಳುನಾಡು ಪನ್ಪಿಂಚಿತ್ತಿನ ತುಳು ಕಾರ್ಯಕ್ರಮಡು ಹರೀಶ್ ಪನ್ಪಿಂಚಿತ್ತಿನ ರಡ್ಡು ಕಲಿನ ರಡ್ಡು ದಿನೊಂಚೆ ಭಾಗವಹಿಸೊಂದುಲ್ಲೇರು ಆರ್ನ ಅನಿಸಿಕೆ ನಮ್ಮ ಐನಿ ಕೇನ್ಗ. ನಮಸ್ಕಾರ. ಮುಂಬೈ ತುಳುನಾಡು ಬಾರಿ ಪೂರ್ಣದ ಒಂಜಿ ಪ್ರೋಗ್ರಾಮು ಬಾರಿ ಬಂಗೋಡು ಬಾರಿ ಒಂಜಿ ಮಸ್ತ್ ಮೇಹನತ್ ಮಲ್ತದ ಎಂಕಲ್ನ ಕಲಾ ಜಗತ್ತದ ರೂವರೆ ರಂಚಿನ ವಿಜಯಕುಮಾರ್ ಶೆಟ್ಟರು ರಡ್ಡು ದಿನದ ಈ ಪ್ರೋಗ್ರಾಮನ್ನು ಬಾರಿ ಒಂಜಿ ಭಂಗ ಮಾಡ್ತೇರು. ಐಕ್ ಸಹಕಾರಿಯಾದ ಮಸ್ತ್ ಜನ ಐಕ್ ಮಸ್ತ್ ಜನ ಬೆಂತಿನಗರು ಒಲ್ಲೇರು. ಮುಂಬೈಡ್ ತುಳುನಾಡು ಪಂದಾಗ ಆ ತುಳುನಾಡಿನ ಒಂಜಿ ಮುಂಬೈಡ್ ಸೃಷ್ಟಿ ಮಲ್ಪನಂಚಿನ ಒಂಜಿ ಮಾಮಲ್ಲ ಕಾರ್ಯನು ವಿಜಯಣ್ಣ ಮಲ್ದೇರು ಬಾರಿ ಪೊರ್ಲು ಜನಕ್ಕೂ ಎಂದ್ರ ಸಾಧ್ಯ ಅವಂದಿನಂಚಿನ ಮೂಲು ಘಟನೆಗಳು ಅವೊಂದುಂಡು ಇದೇ ಬಂದಾಗ ಊರು ಕೆಲವು ತಿಕ್ಕಂದಿನ ವಸ್ತುಲ ಮೂಲು ತಿಕ್ಕೊಂದುಂಡು ಊರು ತೂವಂದಿನ ವಿಚಾರಗಳು ಪೂರ ಮೂಲು ತೋರ ತಿಕ್ಕೊಂಡು ಊರದ ಆಚಾರ ವಿಚಾರ ಸಂಸ್ಕೃತಿ ಪದ ತೆಲಿಕೆ ನಲಿಕೆ ಅವು ಪೂರಲ ಮೂಲು ತಿಕ್ಕೊಂಡು ತುಳುತ ಕಮ್ಮೆನ ಮಾತೇರಳ ಬೊಂಬೈಡ್ ಹಿಂದಿ ಪಾತೆನಂಚಿನ ಮಾತ ಜನತೆಗಳಿಗೆಲ್ಲ ತುಳು ಕುಟಾರ ಊರುಬೋದು ತುಳುತ ಪುರ ವಸ್ತುಗಳನ್ನು ತೂಯ್ಲಕ್ಕ ತುಳುತ ಕಮ್ಮೆನ ತೂಯ್ಲಕ್ಕಾಂಡು ಇಂಚಿತ್ತಿನ ಪ್ರೋಗ್ರಾಮ್ ನನ್ನೆಲ್ಲ ಆವಡು ಬಂದು ಬೈದಿನ ಬಿಂಜರ್ಲ ಬರೋಂತೀರು ಅಂಚ ಯಾನ್ಲ ಬರೋದಿಲ್ಲ ಇಂಚಿನ ಪ್ರೋಗ್ರಾಮ್ ಆವೊಂದು ಉಪ್ಪೋಡು ತುಳು ಭಾಷೆ ಒರಿಯೋಡು ತುಳು ಸಂಸ್ಕೃತಿ ಒರಿಯೋಡು ನನ್ನ ಜೋಕ್ಲೆಗ್ ಊರ್ದ ಸಂಸ್ಕೃತಿ ಈನ ಬಂದು ಗೊತ್ತವಡು ಬಂದು ಎನ್ನ ಅನಿಸಿಕೆ. ಕಲಾ ಜಗತ್ತದ ಜಾಯಿಂಟ್ ಸೆಕ್ರೆಟರಿ ನೆಂಚಿತ್ತಿನ ಚಂದ್ರಾವತಿ ವಸಂತ್ ಮೇರು ಕಲಾ ಜಗತ್ತು ಆಯೋಜನೆ ಮಲ್ದಿಂಚಿತ್ತಿನ ನಮ್ಮ ತುಳುನಾಡು ಮುಂಬೈಡು ತುಳುನಾಡು ಪನ್ಪಿಂಚಿತ್ತಿನ ಕಾರ್ಯಕ್ರಮಡು ಆರ್ನ ಒಂಜಿ ಅನಿಸಿಕೆ ನಮ್ಮ ಕೇನ್ಗ ಆರ್ನ ಉಪಸ್ಥಿತಿಲ ಕರಿನ 35 ವರ್ಷದ నుంచి ಈ ಕಲಾ ಜಗತ್ತು ಮುಂಬೈಡ್ ಕೆಲಸ ಮಲ್ದಿನಾರೆ ಆರ್ನ ಒಂಜಿ ಅನಿಸಿಕೆ ನಮ್ಮ ವಿಚಾರ ಮಾಡ್ತೀನಿ. ನವೆಂಬರ್ 2 ಈ ಮುಂಬೈಡು ತುಳುನಾಡಿನ ಇಂಕ್ಲು ಆಯೋಜನೆ ಮಲ್ದಿತ್ತ ಬಾರಿ ಪಂಡ ಬಾರಿ ಪೊರ್ಲುಡು ಇಂಕ್ಲು ಆಯೋಜನೆ ಮಲ್ದಿತ್ತ ಅಂಡ ಈ ಬಡ್ಸದ ಒಂದೇ ಟೆಂಕಲಿಗೆ ಅವು ಮಲ್ಪದ ಆಯ್ಜಿ ಕ್ಯಾನ್ಸಲ್ ಆಂಡಲ ಎಂಕುಲು ಅವೇನು ಮಲ್ಪೊಡು ಒಂಜಿ ಹಠ ಇತ್ತು ನೆಂಗಾಡ ಐಕೆ ಎಂಕುಲು ಜನವರಿ ಒಂದು ಈ ರಡ್ಡು ದಿನ ಮಲ್ಪಾದು ತೋಜಾಯ ಅವಲ ದಿನಕ್ಕೆ ಒಂದು 3-4 ಆಡಿಯನ್ಸ್ ಇನಿಯಂತೂ ಎಂಕೆ ನೋಡಿ 2,000 ಆಡಿಯನ್ಸ್ ಸಿಗ್ತೇರು ಹೇಗುಲು ಎನ್ನದು ಈತ ಪಂಡ ಎಂಕಲೇ ಪಂಡ ಈತ ಪ್ರೋಗ್ರಾಮ್ ಮುಂಬೈ ತುಳುನಾಡು ಪನ್ಪಿಂಚಿತ್ತಿನ ಈ ಒಂದು ಕಾರ್ಯಕ್ರಮಡು ಕರಿನ ರಡ್ಡು ದಿನೋಡ್ದಿಂಚಿ ಕಲಾ ಜಗತ್ತು ಮುಂಬೈ ಮಕ್ಕಳನ ಆಯೋಜನೆ ಮಲ್ದಿಂಚಿತ್ತಿನ ಮುಂಬೈ ತುಳುನಾಡು ಕಾರ್ಯಕ್ರಮಡು ಭಾಗವಹಿಸಿನಂಚಿತ್ತಿನ ಜೂಲಿಯಟ್ ಮೇಡಮು ಕರಿನ ರಡ್ಡು ದಿನೋಡ್ಚಿ ಭಾಗವಹಿಸೊಂದುಲ್ಲೇರು ಆರ್ನ ಈ ಒಂದು ರಡ್ಡು ದಿನದ ಕಾರ್ಯಕ್ರಮಡು ಆರ್ನೊಂಜ ಅನಿಸಿಕೆನು ನಮ್ಮ ಕೇನ್ಗ ಮೇಡಮ್ ಇರೇಗ ರಡ್ಡು ದಿನದ ಕಾರ್ಯಕ್ರಮಡು ವಾರೀತಿಡು ಇರ್ನ ಅನಿಸಿಕೆನು ರಡ್ಡು ಬನ್ನಿ. ಮುಂಬೈಡ್ ತುಳುನಾಡು ಉತ್ಸವ ಪಂಡ ಒಂದೊಂಜಿ ಅಪೂರ್ವ ಪಂಡ ಒಂಜಿ ಮಲ್ಲ ಸಾಧನೆ ವಿಜಯಣ್ಣ ಎಂಚಿನ ಎನ್ನುವೇರ ಏರು ಮಲ್ಪುಜರ ಅವೇನು ಮಲ್ತು ತೋಚವನ್ನ ಅರೆಡ ಒಂಜಿ ಶಕ್ತಿ ಉಂಡು ಅರೆಡ ಒಂಜಿ ಕಲೆ ಉಂಡು ಅವೇನು ಆರು ಏತ್ಲ ಬಂಗಾವುಡು ಏತ್ಲ ಇಂದಾಡು ಅವೇನು ಮಲ್ತಿದ್ದು ತೋಚವೇರು ಬಕ ಅರೆಗೊಂಜಿ ಆಶೆ ದುಂಬುಡ್ದಿಂಚಿಲ್ಲ ಕಿ ನಮ್ಮ ತುಳು ಸಂಸ್ಕೃತಿ ಉರಿಯೋಡು ಊರುಡ್ಲ ಈತ ಆ ಒಂದು ಆತು ಆರು ಬೊಂಬೈಡು ಮಲ್ತದ್ದು ತೋಜ ಒಂದುಲ್ಲೇರಿ ಮಾತಿರೆಗ್ಲ ನಮ್ಮ ತುಳು ಸಂಸ್ಕೃತಿದ ತುಳು ಭಾಷೆನ ಒರಿಪಾರೆಗಾರ ಮಸ್ತು ಒದ್ದಾಡುವೇರು ಅಂಚಾದ ಆರು ಈ ವಿಶ್ವ ತುಳು ಸಮ್ಮೇಳನ ಮೂಲ ಮಲ್ಪೋಡು ಪಂಡದಾರು ಆಶೆ ಮಲ್ತೇರು ಹೊರ ಮಲ್ತಿದವು ಬರ್ಸದ ಹಿಂದೇಟು ಪೂರ ಪ್ರಾಬ್ಲಮ್ಸ್ ಆಂಡ ಕೂಡಲ ಈತ ಆರಿಗೂ ನಷ್ಟ ಆಂಡಲ ಆರು ಧೈರ್ಯ ಗೆಡಂದೆ ಕೂಡ ಇಂದೇನು ಶುರು ಮಲ್ತೇರು ಇಂದೊಂದು ಯಾರನ್ನ ಮಲ್ಲ ಸಾಧನೆ